ಇನ್ನು ವ್ಯೂವರ್ಸ್ ಬೊಕ ಸಬ್ಸ್ಕ್ರೈಬರ್ನುಗಳೆ ಮಾತ್ರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಪನಂದು ಯಾನ್ ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನ್ನಿತ ವಿಡಿಯೋ ಉಪ್ಪುಂಡು ಉಡುಪಿ ಉತ್ಸವದ ವಿಡಿಯೋ ತೂಕ ಇತೆಂಕುಲ್ ಪಿದ್ದಾಡಿಯ ಉಡುಪಿ ಉತ್ಸವಗ್ ಎನ್ನ ಮಗೆಲ ಉಲ್ಲ ಎಂಕುಲು ರಿಕ್ಷೋಡು ಪೋಂದುಲ್ಲ ಅಂಚನೆ ಪ್ರಾಪ್ತಿನ ಗುಲ್ಲ ಬರ್ಪೆರ್ ಬೊಕ್ಕ ಎಂಕುಲು ನೆಕ್ಸ್ಟ್ ಬಸ್ ಪೋಯ ಪ್ರಾಪ್ತಿಲ ಉಲ್ಲಲ್ತುಲೆ. ಆ್ಯಕ್ಚುಲಿ ಎಂಕುಲು ಚೂರು ಬೇತೆಲ್ಲ ಕೆಲಸ ಇತ್ತನ ಅಂಚ ಪೋತೀನಿ ಐಟಡ್ ಬೊಕ್ಕ ಉಡುಪಿ ಉತ್ಸವ ಪೋದ್ ಬತ್ ತುಲೆ ಫ್ರಂಟ್ ಇಂಚ ಉಂಡು ಉಡುಪಿ ಉತ್ಸವ ಆಪಿನಿ ಉಡುಪಿದ ಬೀಡ್ನ ಗುಡ್ಡೆ ಬಂದು ಅಲ್ಪ ಒಂಜಿ ಗ್ರೌಂಡ್ ಉಡುಪಿ ಉತ್ಸವ ಆ ಒಂದುಂಡು. ಫಸ್ಟ್ ಎಂಟ್ರೆನ್ಸ್ ಪೂರ ಇಂಚ ಉಂಡು ಐಟಡ್ ಬೊಕ್ಕ 60 ರೂಪೀಸ್ ಟಿಕೆಟ್ ಉಂಡು. 50 ರೂಪಾಯಿ ಟಿಕೆಟ್ ಕೊರ್ದು ಉಲಾಯ್ ಪೋರೆ ಇಪ್ಪುಂಡು. ಅವತಾರದ ಮಸ್ತ್ ಪಿಕ್ಚರ್ಸ್ ಪೂರ ಫಸ್ಟ್ ನಮಕ್ ತೂವರೆ ತಿಕ್ಕೊಂಡು ಎನ್ ವಿಡಿಯೋ ಮಲ್ಪರೆಗ್ ಪ್ರಾಪ್ತಿಡ ಕೊರ್ತೆ ಅಲ್ಲಿ ಮಸ್ತ್ ಶೋಕ್ ಅದು ನಿಕ್ಲಿಕ್ ವಿಡಿಯೋನು ಶೇರ್ ಮಲ್ಪೋಲು ತೂಲೆ ವಿಡಿಯೋ ದಿತ್ತದು. ಫಸ್ಟ್ ಎಂಟ್ರೆನ್ಸ್ ಆಯ್ನಡ್ದು ಬೊಕ್ಕ ಉಲೈ ಪೋನಾಗ ಇಂಚ ಪಿಕ್ಚರ್ಸ್ ಪೂರ ಉಂಡು ಅವತಾರದ ಅಂಚನೆ ಲೈಟಿಂಗ್ ಪೂರ ಇತ್ತದು ಮಸ್ತ್ ಶೋಕ್ ತೋಜುಂಡು. ಫಸ್ಟ್ ಒಂತೆ ಮಸ್ತ್ ಲಾಯ್ಕ್ ಉಂಡು. ವಿಡಿಯೋನ ಎಂಡ್ ಮುಟ್ಟ ತೂಲೆ ಅದ ಗೊತ್ತಾಪುಂಡು ಉಡುಪಿ ಉತ್ಸವ ಎಂಚ ಇತ್ತುಂಡು ಬಂದು. ನೆನಟು ಒಂತೆ ಕತ್ತಲಿತ್ತು ಪೂನಗ ಒಂಜಿ ಇಂಕ್ಲಿಕ್ ಕೋಡಿಗೆಟ್ಟ ದಿನ ಸೀನ್ ತುಲೆ ಉಂದು. ಉಲಾಯ್ಡ್ ಲೈಟಿಂಗ್ ಪೂರ ಮಸ್ತ್ ಶೋಕ್ ಆದಿತ್ತು. ಚುತ್ತುವರೆಗೆ ಮಸ್ತ್ ಶೋಕ್ ಇತ್ತು ಇಂಚ. ಇತ್ತೆ ಒಂದೇನು ಪುರಾಣಿಕ್ಲು ತೂಂದ್ ಬಲ್ಲೆ ಇಂಚನೆ ಎಂಜಾಯ್ ಮಲ್ಪಲೆ ಬೊಕ ಇರಿಗ್ ಪೋರೆ ಇತ್ತಂಡು ಉಡುಪಿ ಉತ್ಸವಗು ಪೋದ್ ಬರುಲಿ ಎನ್ನ ಪ್ರಿಯಾಂಶ್ ತೊಲೆ ಆಗ ವಿಡಿಯೋಗೆ ಪುನಃ ಗೊತ್ತಾಂಡ ಅಡೆಗೆ ಹಾಯ್ ಮಲ್ತೊಂದುಲ್ಲೆ. ಆ್ಯಕ್ಚುಲಿ ಎಂಕುಲು ಪಾತಿರ್ದು ಇತ್ತ ಮಸ್ತ್ ಅಂಚನೆ ಮ್ಯೂಸಿಕ್ ಪೂರ ಇತ್ತನು ಬೊಕ ಕೂಡ ಕಾಪಿರೈಟ್ ದಾಯ್ ಪೋರೊಡು ಪಂದ್ಯಾನ್ ವಾಯ್ಸ್ ಓವರ್ ಪೋರೊಂದುಲ್ಲೆ. ಫಸ್ಟ್ ಎಂಕುಲು ಇಂಚನೆ ವಿಡಿಯೋ ಮಲ್ದಿತ್ತ ಬೊಕ ಮ್ಯೂಸಿಕ್ ಕಾಪಿರೈಟ್ ಬುರುಣ್ಣಿಕಲೆ ಗೊತ್ತುನತೆ ಅಂಚದು ಕಡೆ ವಿಡಿಯೋ ವೇಸ್ಟ್ ದಾಯಕ ಆಪಿನಿ ಬಂದೆ ಅನ್ ಬೊಕ ವಾಯ್ಸ್ ಓವರ್ ಪೋರೊಂದುಲ್ಲೆ. ಜನದಲ್ಲ ಆತ ಮಸ್ತ್ ಇತ್ತು ಜರಿ ಪಂಡ ಎಂಕುಲು ಪೋತಿನ ಟೈಮಿಂಗ್ ಇತ್ತು 6:30 ಇದು ಉಳ್ಳಾಡ್ ತೂನಾಗ ಮಸ್ತ್ ಕತ್ತಲ್ದ ಲೆಕ್ಕ ತೋಜುಂಡು. ಆ 6:30 ಬೊಕ್ಕ ಬೈದಿಪ್ಪೆರು ಮಸ್ತ್ ಜನ ಅಂಡ ಎಂಕುಲು ಪೂನಾಗ ಆತೊಂಜಿ ಜನ ಇತ್ತು ಜನ ತೂವರೆಗೆ ಪೂರ ಶೋಕ್ ಇತ್ತಂಡು ಬೊಕ ಬೇತೆ ಟೈಮಿಗೆ ಮಸ್ತ್ ಉಲ್ಲೆರ ಇಜ್ಜ ಏನ ಗೊತ್ತಿಜ್ಜೆ ಬೊಕ ಪ್ರಾಪ್ತಿ ಪಂಡಲ್ ನಿಕುಲು ಪೂರ ನೆಟ ಒಂಜಿ ಉಂತುಲೆ ಆ್ಯಂಡ್ ಫೋಟೋ ದೆಪ್ಪುಯ ಬಂದು ಅಂಚೆ ಎಂಕುಲು ಫೋಟೋ ದೆಪ್ಪುಗ ಬಂದು ನೆಟ ಉಂತೊಂದಿತ್ತೀನಿ. ಅಂಚನೆ ಮಸ್ತ್ ಜನ ಆಯ್ತ ಉಲೈಕ್ಲ ಪೋದು ಫೋಟೋ ದೆತ್ತೊಂದಿತ್ತೇರು ಆಂಡ ಎಂಕುಲು ಪೋಯ್ಜ ದಾಯ ಪಂಡ ಆಯ್ಕ್ ಒಂಚಿ ಮುಂದೆ ಕಟ್ಟದಿತ್ತೇರು ಐಡ್ದು ಉಲೈ ಪೂರ ಉಂಡೆ ಜನ ಎಂಕಲೆ ಗೊತ್ತಿಲ್ಲತ್ತಿಚ್ಚಿ ಬೊಕ ಎಂಕಲೆಗ ಅವು ಇಷ್ಟಲ ಆದಿತ್ತಿಚ್ಚಿ ಅಂಚೆ ಉಲೈ ಪೋದು ಫೋಟೋ ಪರ ದೆಪ್ಪುನ ಅಂಚನೆ ಸಿಂಪಲ್ ಒಂಜಿ ಫೋಟೋ ದೆತ್ತುದು ಅಂಚನೆ ಎದುರು ಪೋಂದಿತ್ತ ಅಂಚನೆ ಎದುರು ಪೋನ ನಿಕ್ಲೆಗ್ಲ ತೂವರೆ ತುಲೆ ಸುಮಾರು ತಿಕ್ಕೊಂಡು ಪಂಡ ವಿಡಿಯೋಡ್ ತೂಪಿನ ಇಡ್ಲ ಅವ್ಲು ಪೋದ್ ತೂಪಿನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ವಿಡಿಯೋಡ್ ಲೈಟ್ ಕೊಡಿ ಗಡೆ ತೋಜುಂಡು ಆತ್ತೊಂಜಿ ಉಂತೋಜು ಅವ್ಲು ಪೋದ್ ತೂಪಿನ ಒಂತೆ ಶೋಕ್ ತೋಜು.
ಯಾನ್ಲ ಒಂದು ಫಸ್ಟ್ ಟೈಮ್ ಪೋಂದುಲ್ಲೆ ಉಡುಪಿ ಉತ್ಸವಡ್ ಕಾರ್ಕಳ ಉತ್ಸವಡ್ ಯಾನ್ ಇತ್ತೊರ್ದು ಪೋತಿಜಿ. ಆ್ಯಕ್ಚುಲಿ ಯಾನ್ ಸೀರಿಯಸ್ ಪನೊಡೊಂದಾಂಡ ಯಾನ್ ದುಂಬು ಶಾಲೆಗ್ ಪೋಪಿನಿಡ್ ದಿಂಚಿಲ ಎಂಕಲ್ನ ಶಿರ್ವದ ಸಾಂತ್ ಮಾರಿ ಬುಡ್ದು ಬೈತೆ ಇಂಚ ಪೂರ ಪೋತಿನ ಕಮ್ಮಿಯೇ ಸ್ಕೂಲ್ ಟೈಮ್ಡ್ ಶಾಲೆ ಪೂರ ಪೋನಗ ಚೀತ ಉಡುಪಿ ಉತ್ಸವಕ್ಲ ಫಸ್ಟ್ ಟೈಮ್ ಪೋಂದುಲ್ಲೆ ಒಂಚೂರು ಏನು ಎಂಜಾಯ್ ಮಲ್ತೆ ಪಕ್ಕ ಪೂರ ನಾರ್ಮಲ್ ಇತ್ತೆ ಮಾತ ಕಡೆಟ್ಲ ಇತ್ತಿಲಕ್ಕನೆ ಮುಲ್ಪಲ ಇತ್ತಿನ ಅದೆಲ್ಲ ಸ್ಪೆಷಲ್ ಬಂದು ಇತ್ತೆಜಿ. ಅಂಚ ಈ ಸರ್ತಿದ ಥೀಮ್ ಇತ್ತಿನ ಅವತಾರದ ಥೀಮ್ ದುಂಬುದಾದ ಇತ್ತಂದು ಹೆಂಗ ಗೊತ್ತಿಜಿ ಪಂಡ ಯಾನ್ಲ ಫಸ್ಟ್ ಟೈಮ್ ಪೋಪಿನಿತ್ತೆ ಅಂಚಾದ. ದಾಲ ಎನ್ನ ಗುರ್ತದ ಅಗುಲು ಫೋಟೋ ಗೆತ್ತೊಂದಿತ್ತೇರು ಅಂಚ ಎಂಕೆಲ್ಲ ವೀಡಿಯೋಡ್ ಅಗುಲು ಫೋಟೋ ತಟ್ಟು ವೀಡಿಯೋಡ್ಲ ಬತ್ತೇರು. ಬೊಕ ಎನ್ನ ಪ್ರಿಯಾಂಶ್ ತುಲು ಎದುರು ಎದುರು ಬಲ್ತೊಂದುಲ್ಲೆ ಒಂದು ಚೂರು ಶೇಕ್ ಕಾಣುತ್ತೆ ಎಂಕೆಲ್ಲ ಪ್ರಾಪ್ತಿ ಜಾರಂದು ಪೋಲಿಗೆ ಅಂಚದು ಮೊಬೈಲ್ ಅಂತೆ ಶೇಕ್ ಕಾಣಲ್ಲ ಕೈಟಿಡ್ದು. ತೂವರಕ್ಕೆ ಶೋಕ್ ಉಂಡು ಅಂಚ ದಾಲ ಉಂದತ್ ಅಂಡ 60 ರುಪೀಸ್ಗ್ ಓಕೆ ಓಕೆ ಉಂಡು. ತುಲೆ ಉಡುಪಿ ಉತ್ಸವ ಈತೆ ಮೇನ್ ಒಂಜಿ ಏನ ಥೀಮ್ ಇತ್ತಂಡ ಅವು ಈತೆ ಇಪ್ಪುನೆ ಅನ್ ಫುಲ್ ಕವರ್ ಮಲ್ಪದೆ ನಲ್ಡ ಬೊಕ್ಕ ಬಲೆ ಇತ್ತೆ ನಮ ಪೋಯಿ ಸಂತೆದಂಚಿ ಓವೇ ಉತ್ಸವ ಆಡೆ ಜಾತ್ರೆ ಆಡ್ ಸಾಂತ್ ಮರಿಯಾಡ್ ಮಾತಾಡ್ಲ ಜಾಸ್ತಿ ಜನಕ್ಕಲು ಇಷ್ಟ ಆಪಿನಿ ಒಂದು ಪೂರ ಸಂತೆ ತಿರ್ಗುನ ಪಂಡ ಏನ ಉಂಡು ಏನಂಚೆ ಶಾಪಿಂಗ್ ದಾಲ ಮಲ್ಪೊಲಿ ಆಪನ್ ಜನಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಮುಲ್ಲದಲ ಪನ್ಪಿನ ತೀಚಿ ಅಂಡ ಕೆಲವರಿಗೆ ಇಷ್ಟ ಆದಿಪ್ಪು. ಯಾನ್ ಎನ್ನ ಒಪಿನಿಯನ್ ಪನ್ಪಿನ್ ಬೇತೆಕಲ್ನ ಹಿಂಗೆ ಗೊತ್ತಿಜ್ಜಿ ನಾರ್ಮಲ್ ಒಲ್ಪಲಿ ತುಕ್ಕೊಂಡು ಅಂಚನೆ ಉಂಡು. ಕೆಲವೆತ ಪೂರ ಪ್ರೈಸ್ ಓಕೆ ಓಕೆ ಇತ್ತಂಡು. ಚೆಂಕುಲ್ ಕೆಲವು ವಸ್ತು ತುಯ್ಯ ಕೆಲವು ಇಷ್ಟಾಂಡ್ ಕೆಲವು ಗೆತೊಂದ ಕೆಲವು ಇಚ್ಚೆ ಒಂದು ಪೂರ ಭರಣಿ ಪನ್ಪಾದೆ ನಮ್ಮ ತುಳುಡ್ ಅಂಚ ಭರಣಿ ಪೂರ ಇತ್ತಂಡು ಸೆರಾಮಿಕ್ದ ಅವು ಪೂರ ಶೋಕ್ ಇತ್ತಂಡು ಐಕ್ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಅವು ಮಸ್ತ್ ಲಾಯ್ಕ್ ಇತ್ತಂಡು ಪೂರ ಜಾಸ್ತಿ ರೇಟ್ಲ ಇತ್ತಜಿ 100 ರುಪೀಸ್ ಇತ್ತಂಡು ಮಸ್ತ್ ಶೋಕ್ ಇತ್ತಂಡು ಅವು ಪೂರ. ಬೊಕ ಕೆಲವು ಕಪ್ ಪೂರ ಇತ್ತಂಡು ಟೀ ಕಾಫಿದ ಅವು 40 ರುಪೀಸ್ ಇತ್ತಂಡು ಕೆಲವಿಗೆ 30 ರುಪೀಸ್ ಇತ್ತಂಡು ಕೆಲವು 100ದ 4 ಇತ್ತಂಡು ಅಂಚ ಬೇತೆ ಬೇತೆ ಟೈಪ್ಡ್ ಇತ್ತಂಡು. ಅವೇ ಪೂರ ಆವೊಲಿ ತೋಜೊಂದಿದೆ ಪಂಡ ಶೋಕ್ ಇತ್ತಂಡು ಅವು ಪೂರ. ಬೊಕ್ಕದ ಪೂರ 10 ರುಪೀಸ 20 ರುಪೀಸ ಕೆಲವು ಇತ್ತು ನಾವು ಅದು ಕೆಲವು ಶೋಕ್ ಇತ್ತಂಡು ಕೆಲವು ಎಡ್ಡೆ ಇತ್ತಜಿ ಪಂಡ ಎಂಚ ಪ್ರೈಸ್ ಇತ್ತಂಡು ಐಕೆ ಬೊಡಿತ್ಲಕ್ಕನ ಇತ್ತಂಡು ಕೆಲವು ಹಾಲದ ಇತ್ತಂಡು ಕೆಲವು ಶೋಕ್ ಇತ್ತಂಡು.
ಅವು ಪಂಡ ನಮನ ಇಷ್ಟತೆ ನಮಕ್ ಹೋಗಿ ಬೋರ್ಡು ಅವ್ಗೆತುನಲ್ಲಿ ಅನ್ಪಂಡ ಹಾಲದ ಇತ್ತಂಡು ಬಂಡೆ ಅಗಲಿನೊಂಜಿ ನೆಗೆಟಿವ್ ಪಾತಿರ್ನೆ ಅತ್ತ ಪಂಡ ಇತ್ತಿನೇನು ಅಂಚನೆ ನೆಟ್ಟೆ ಉಪ್ಪಡಿತ್ತನು ಕೆಲವು ಒಂದು ಅವು ಮಾತ್ರ ಕಮ್ಮೆನೆ ಡೈಟೆ ಪೂರೆಗ ಒಂದು ಜನ ಕೂಡ ರಿಟರ್ನ್ ಬರ್ತದೆ ತೂತ್ ಪೋದಿತ್ತೆ ಪಂಡ ನನ್ನ ಬಾಯ್ಡ್ ನೀರು ಬೈದಿತ್ತಲು ಉಪ್ಪಡು ಪಂಡ ಎಂಕ್ ಮಸ್ತ್ ಇಷ್ಟ ಅಂಡ ಒಂಜಿ 1/4 kgಗೆ 25 ರೂಪೀಸ್ ಬೇತೆ ಬೇತೆ ರೇಟ್ ಇತ್ತನು ಬಂದು ಏನು ಬಕ್ಕ ಎಂಕ್ ಇಷ್ಟ ಆಚೆವು ಅಂಚನೆ ಪ್ರಾಪ್ತಿ ಪಂಡಲು ಎಂಕ್ ಒಂಜಿ ಡಾಲ್ ಬೋರ್ಡು ಬಂದು ಅವೆಂತೂದು ಬೊಕ್ಕ ಲಾಸ್ಟ್ ಎಂಕುಲು ಇಂಚು ಪಿದೆ ಸೈಡ್ ಬನ್ನಾಗ ನಮಗೆ ಅವ್ರು ರಿಂಗಿಟ್ ಕೊಪ್ಪು ಇರೋದಾಗಿ ಏನೋ ಪನ್ಪಿನಿ ಹಿಂಗೆ ಗೊತ್ತುಜಿ ಏನು ಪನ್ಪಿನಿ ಇಂದು ನಾನು ಚಿಕ್ಕ ಎಗ್ ಗೊಬ್ಬರಕ್ಕೆ ಕಾಸು ಕೊಡ್ತೀನಿ ಹಣಗುಲು ವೇಸ್ಟ್ ಮಾಡ್ತೀರ ಅವೇನು ಅವು ಆ್ಯಕ್ಚುಲಿ ಆ ಗುಲ್ಲ ಅತ್ತೆ ಶಾರ್ಪ್ ಮೈಂಡ್ ಗುಲಿ ಇಪ್ಪರು ಮಾತೆರ್ಲ ರಿಂಗ್ ದಕ್ಕಿನಿಕ್ ಬೂರುಂದಂಡ ಮಾತ್ರಿಕ್ಲ ಪ್ರೈಸೇ ಕೊರಡ ಅಕಲೆಗ್ ಲಾಸ್ 50 ರೂಪೀಸ್ ಇತ್ತಂಡು ಯಾಕೆ ತಾಜಿ ರಿಂಗ್ ಇತ್ತನು ಆಯ್ತು ಒಂಚಿಲ್ಲ ಬಿಡ್ತುಜಿ ಮಾತ್ರ ಅಪಂಡ ಅಕ್ಕುಲ್ ನಂಬರ್ ದೀತಿತ್ತಿನ ನಂಬರ್ ಅಲ್ಪನೆ ಉಂತುಚದೆ ಪಂಡ ನಮ್ಮ ರಿಂಗ್ ದಕ್ಕನ ಅಂಚಿಂಚಿ ಬಲ್ಪುಂಡು ರಿಂಗ್ದ ಉಲೈ ಬೂರ್ನು ಆತನ ಚಿಬಿಪ್ಪೋಡು ಅಗಲಿಗೆ ತಿಕ್ಕು ಐತ ಆಸ್ಪಾಸ್ ಬುರ್ದುನು ಅಂಡ ಇಕ್ಕಿಲ ಆತುಜಿ ಲಾಸ್ಟ್ಗೆ ఆయన ಚಿಕ್ಕಮ್ಮನು ಯಾನ್ ದಕ್ಕು ಅಂದು ಅವಲ ಫೇಯ್ಲೆ ಅಂಚದು ಐತ ದೊಡ್ಡ ಒಂಜಿ ವೇಸ್ಟ್ ಅಂಡ್ ಆಯ್ಡ್ ಬೊಕ್ಕ ಇಂಕುಲ್ ನೆಟ್ ಒಂಜಿ ಆಯುರ್ವೇದಿಕ್ ಉಂದಿತ್ತಂಡ್ ಪಂಡರಿ ಶೋಪ್ ಉಂಡು ತೂಲೆ ಟ್ರೈ ಮಲ್ತು ತೂಲೆ ಬಂದು ಒಂದು ತೆಮ್ಮದ ಮನೆ ಮಾತ್ರ ಅವು ಬೆಸ್ಟ್ ಇತ್ತು ಅವೆಂಕ್ ನಮಕೊಂಜಿ ಪಂಡೆರು ಕಾಫ್ ಅಂದ್ ಸಾರಿ ಮಸ್ತ್ ಕಫ ಇತ್ತಂಡಾಗೆ ಪೇರು ಪಾಡ್ದು ಬರಲಿಕ್ಕೆ ಖಾಲಿ ನೀರಿಡು ಪಾಡ್ದು ಬರೋಡಿಗೆ ಎಡ್ಡೆ ಆಪುಂಡು ಬಂದು ಆದಿಪ್ಪು ದಯಪಣ್ಣ ಎಂಕುಲು ಟ್ರೈ ಮಲ್ತುಯ್ಯ ಮಸ್ತ್ ಎಡ್ಡೆ ಇತ್ತು ಕಫ ಪೂರ ನೀರತ್ ಪೋವ ಮಂತೆ ದಿನ ಟ್ರೈ ಮಲ್ತದ್ದು ತೂಂಡ ಬೊಕ ಉಂದು ಲಂಚನೆ ಪಂಡ ನಮ್ಮ ಮೂಕುಗೆ ಶೀತ ಪೂರ ಕಟ್ಟುದಿತ್ತನೆ ಮೂಕುಗೈ ಮೂಕ್ದು ಉಲೈ ಪಾಡ್ನತ್ತು ಇಂಚ ಸ್ಮೆಲ್ ಗೆತ್ತು ನೋಡಿ ನಾನು ಪಂಡೆರೆ ಸರಿಯಾದ ಕೇಂಜಿ ಐತಲ ಸ್ಮೆಲ್ ಒಂದಿತ್ತನು ಮಸ್ತ್ ಘಾಟ್ ಇತ್ತಂಡು ಎಡ್ಡೆ ಉಪ್ಪು ಆಯ್ತಲ್ಲ ರಿಸಲ್ಟ್ ಬಕ್ಕ ಇಂಕುಲ್ಗೆ ತೊಂಡರಡ್ಡು ಸೋಪು ಗೋಟ್ ಮಿಲ್ಕ್ ಸೋಪುಗೆ ತೂವೋಡು ಎಂಚಾಪಣ ಅಂದು ಪಂಡ ಗೊತ್ತುಜಿ ಅವು ಎಂಚೆಪ್ಪು ಬಂದು ಅಂಡಲಂಚಿ ಗೆತೊನ್ನಿ ಆ್ಯಂಡ್ ಬೊಕ್ಕ ಜೋಕ್ಲಿಗೆ ಬೋಡಿತ್ತಿನ ಒಂದು ಜೋಕ್ಲಿಗೆ ಎಂತದ್ದು ಮಲ್ಲ ಗುಲ್ಲ ಕುಲ್ಲೊಲಿ ಐಸ್ ಕ್ರೀಮ್ದ ಸ್ಟಾಲ್ ಇತ್ತುಂಡು ಬೊಕ್ಕ ಗೇಮ್ಸ್ ಪೂರ ಮಸ್ತ್ ಇತ್ತುಂಡು ನೆಟ್ ಕುಲ್ನಾಡ್ ಪ್ರಾಪ್ತಿಗೆ ಮಸ್ತ್ ಆಸೆ ಇತ್ತುಂಡು ಜಾಯಿಂಟ್ ವಿಲ್ ಕುಲ್ಗ ಅಂದು ಬೊಕ್ಕ ಅಲ್ಲೆಗ್ ಒರ್ತಿ ಅತ್ತ ಪಂದ್ ಇಶಾನ್ಲ ಪೋದು ಐಟ್ ಕುಲ್ಲಿಯರು ಐಕ್ 80 ರೂಪೀಸ್ ಐಕ್ ಚಾರ್ಜ್ ಇತ್ತು 80 ರೂಪೀಸ್ ಒಂಪುರ ಜೋಕ್ಲೆಗ್ ಇಷ್ಟ ಆಪುಂಡು ಮಲ್ಲ ಗುಲ್ಲ ಕುಲ್ದಿತ್ತೆ ರೈಟ್ ಎರೆಗ್ಲಿ ಇಷ್ಟ ಇತ್ತಿನಕ್ಲೆ ಕುಲ್ಲುಲಿ ಪಂಡ ಎಂಕ್ ಅಂಚನೆಟ್ ಕುಲ್ಲೆನೆ ಒಂದು ತೂವನಗ ಎಂಕ್ ತರ ತಿರ್ಗೊಂಡು ಕುಲ್ಲುನ ಬುಡ್ಲೆ ಅಂಚದು ಎಂಕುಲ್ ಪೂರ ಜಾಗುಲು ಇರುವೆರು ಕುಲ್ದಿತ್ತೆ ನೆಟ್ ಪ್ರಾಪ್ತಿ ಬೊಕ ಇಶಾನ್ ಕುಲ್ದಿನಿ ಆಂಡ ಅಗಲ್ನ ಆದಗುಲು ಪಿರ ಬತ್ತೆರ್ ಇದು ಎಡಮರ ಉಂಡ ಪತ್ತರ ಉಂಡ ಇತ್ತ ಒಂದು ಮಲ್ಪೇರು ಅಡ ಬೊಕ್ಕ ಪ್ರಿಯಾಂಶಿ ಗೋಲಾ ತಿನ್ನೊಂದಿತ್ತೆ ಅಂಚನೆ ಪೂರ ಆದ ಎಂಕುಲು ಇಪ್ಪಿದೆ ಇವತ್ತ ಐಟಡ್ದು ಬೊಕ್ಕ ಎಂಕುಲು ಅಂತೆ ಚಾಟ್ಸ್ ಪೂರ ತಿಂಡ ಅಂಚನೆ ಒಂದು ವಿಡಿಯೋ ನಿಕ್ಕಲ ಇಷ್ಟ ಅಂಡ ಲೈಕ್ ಮಲ್ಪರ ಮದೆ ಪೊಡ್ಚಿ ಅಂಚನೆ ಕುಡೋರ ಪನೊಂದುಲ್ಲೆ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ದೇವ್ರ ಎಡ್ಡೆ ಮಲ್ಪಡು ಬಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಅಂಚನೆ ಇಷ್ಟ ಅಂಡ ಲೈಕ್ ಕುಡೋರ ಮಲ್ಪೆ ಬಂದು ಓಕೆ ಬಾಯ್.